ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡೊಂಜಿ ವಿಡಿಯೋಗೆ ನಿಕ್ಲಿನ ಆತ್ಮೀಯವಾಯಿನ ಸ್ವಾಗತ. ಎನ್ನ ಸಬ್ಸ್ಕ್ರೈಬರ್ ವರಿ ಕೇಂದಿತ್ತೇರಿ ಇರ್ನ ಫುಲ್ಲು ಡೀಟೇಲ್ಸ್ನ ತೊಯ್ಪಲ್ಲಿ ಇರ್ನ ಡಿಮೆಟ್ ಅಕೌಂಟ್ ದಾಯ ಪಂಡದ ಎನ್ನ ಒಂದು ಹೊಸತ್ತೆ ಆನೆ ಅಕೌಂಟ್ ಮಲ್ದನ ಒಂದೇ ಬೋರ್ಡ್ ಆನ್ ಡೀಟೇಲ್ಸ್ ತೆರಿಪಾವಲಿ ನಿಕ್ಲಿಗೆ ದಯ ಪಂಡದನ ಕೊಡೊಂಜಿ ಅಕೌಂಟ್ ಆನ್ ಡೀಟೇಲ್ಸ್ ತೆರಿಪಾರೆ ಆಪ್ ಜಾನೈಕೆ ಏತ್ ಹೂಡಿಕೆ ಮಲ್ದೆ ಏತ್ ಐಟ್ ಹೂಡಿಕೆ ಉಂಡು ಪಂಡದ ಐಟ್ ಲಾಭ ತಾಪುಂಡು ಲಾಸ್ ತಾಪುಂಡು ಐನಿ ಆನ್ ತೆರಿಪಾವಲಿ ದಯ ಪಂಡದನ ಎನ್ನೆಲ್ಲ ಪರ್ಸನಲ್ ಇಪ್ಪುಡು ದಯ ಪಂಡ ಯಾನ್ ವೀಡಿಯೋ ಅನ್ಪನ ಕೆಲವು ಎನ್ನ ಫ್ರೆಂಡ್ ನಕ್ಲೆ ಪೂರ ಗೊತ್ತುಂಡು ಎಲ್ಲ ಅಕ್ಲೆಗ್ಲೆ ಗೊತ್ತಾಪುಂಡು ಯಾನ್ ಎತ್ ಹೂಡಿಕೆ ಮಲ್ದೆ ಪನ್ಪುರಂಚಿನ ವಿಚಾರ ಎಲ್ಲ ಎನ್ನ ಇಲ್ಲಲ್ಲ ಗೊತ್ತಾಪುಂಡು ದಯ ಪಂಡ ಎನ್ನ ಇಲ್ಲಲ್ಲ ಗೊತ್ತುಜಿ ಯಾನ್ ಎತ್ ಹೂಡಿಕೆ ಶೇರ್ ಮಾರ್ಕೆಟ್ಗೆ ಮಲ್ದೆ ಪಂಡದು. ಸೊ ನಿಕ್ಲೆಗ್ ಅರ್ಥ ಆವು ದಾಯಿ ಯಾನ್ ತೊಯ್ಪಾವಜೆ ಪಡದು ಎಲ್ಲೇ ಯಾನ್ ತೊಯ್ಪಂಡ ಎಲ್ಲೇ ಎನ್ಕ ಫಸ್ಟ್ ಕಾಲ್ ಬರ್ಪುನ ಚಿನ್ನ ಚಾನ್ಸಸ್ ಉಂಡು ಪನ್ಪುನ ಚಿನ್ನ ಉದ್ದೇಶ ಯಾನ್ ತೊಯ್ಪ ಒಂದು ಇಜ್ಜೆ ತುಲೆ ಒಂದಕ್ಕೆ ಯಾನ್ ಇತ್ತ ಮುರಣಿ ಒಂದು ಏತ್ ಜಾಸ್ತಿ ಸಮಯ ಯಾನ್ ಒಂದೇನೆ ಮಲ್ತದೆ ಒಂದು ಪಂಡ ಯಾನ್ ಶಾರ್ಟ್ ಟರ್ಮ್ಗೆ ಒಂದು ಯಾನ್ ದೇದನು ಪಂಡ ಎಂಚ ಶಾರ್ಟ್ ಟರ್ಮ್ಗು ನಮ್ಮ ಒಂದು ಮಲ್ಪಲ್ಲಿ ದಯ ಪಂಡ ಐಟ್ ಯಾನು ಮಲ್ತಂದ್ರೆ ನಾವು ಲಾಂಗ್ ಟರ್ಮ್ಗೆ ಅಂದಿತ್ತು ನಂಚುತ್ನ ಐಟ್ ಮಲ್ತಂದ್ರೆ ಒಂದು ಮಿಕ್ಸ್ ಹಾಕೊಂಡು ಪನ್ಪಂಚಿನ ಉದ್ದೇಶೋಡು ಯಾನು ಒಂದಿನ ಮಲ್ತನ ಗ್ರೀನ್ ಎನರ್ಜಿನಿ ಯಾನು ಒಂದು ಎಟ್ಟೆ ತೊಂದೆ ಏತ್ ಆಜ್ ಶೇರ್ನಿ ಅಂತೆ ತೊಂದೆ 13% ಯಾನು ಪ್ಲಸ್ ಉಳ್ಳೆ ಇತ್ತು ನಿಕ್ಲು ಮೂಲ್ತು ಬಾರ ಆಜ್ 1980 ಯಾನು ಲಾಸ್ ಉಡಲ್ಲ ಯಾನು ಇನ್ವೆಸ್ಟ್ಮೆಂಟ್ ಬಂದನೆ 80,000 ಚಿಲ್ಲರೆ ಆಂಡ 79,000 ಇನಿ ಒಂಜೇ ದಿನಟು 3.89% ಎನ್ಕ ರಿಟರ್ನ್ ಕೊಡ್ತು ಅಂಚನೆ ಬೊಕ್ಕ ಅದನಿ ಗ್ರೀನ್ ಯಾನ್ ದಾಯ್ದೆ ಇದನ್ನು ಪಂಡಂದ್ರೆ ಎಲೆಕ್ಷನ್ ಉಂಡು ಒಂಜಿ ವೇಳೆ ಎಂಕುಲು ಎನ್ನಿ ಲೆಕ್ಕ ಪಕ್ಷ ಮಿನಿ ವಿನ್ ಆನಂದ ಆ ಪೊರ್ತುಂದು ರಾಕೆಟ್ ದ ಲೆಕ್ಕ ಬಲಿಪನ ಚಾನ್ಸಸ್ ಉಂಡು ದಯಪಂಡ ಒಂದು ಇತ್ತ ಡಿಸ್ಕೌಂಟ್ ಹೊಡಿ ತಿಕ್ಕೊಂದುಂಡು ಒಂದು ಹೈಯೆಸ್ಟ್ ಒಂದು ಸರ್ತ ಏನು ಮಾಡುತ್ತೋ ಸ್ವಲ್ಪ ಐನೈಟ್ ತಿಕ್ಕೊಂದುಂಡು ಯಾನ್ನ ಎವರೇಜ್ ಆಯಿತು ಒಂದು ಸರ್ತ ಆಜಂತ ಸ್ವಲ್ಪ ತ್ರಡ್ಡೇಟಿ ಅಂದಿತ್ತನು ಆಜು ಶೇರ್ದಿತ್ತು ಐದಕ್ಕೆ ಒಂದು ರಾಕೆಟ್ ದಲೆಕ್ಕ ಮಿತ್ತು ಪೋಂದೇ ಉಂಡು ಅಂಚದೆ ಯಾನು ಬೈ ಮಲ್ಪರೆ ಉದಕ್ಕೆ ಪೋತಿ ಕೋಡೆ ಮಾರ್ಕೆಟಿಗೆ ತಿರ್ತು ಬೂರ್ದಿತ್ತು ಆಂಡ ಪಗೆಲ್ಡು ಬೇಲೆ ಇಪ್ಪು ನೇರ್ದವರ ಮಾರ್ಕೆಟಿಗೆ ಎಂಕ್ಲೆಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರೆ ಆಪುಜಿ ಆಂಡಲ ಏಪ ತಿರ್ತುಬುಂಡು ಐಟು ಒಂಜಿ ಎವರೇಜ್ ಇಪ್ಪು ಎಂಕ್ಲೆಗೆ 8% ತಿರ್ತುಬುಂಡು ಕೂಡ ಎಂಟ್ರಿ ಕೊರಲಿ ಕೂಡ ಒಂಜಿ 5 ಶೇರ್ 10 ಶೇರ್ ಕೂಡ ಬೈ ಮಲ್ಪೊಡು ಪನ್ಪುರಂಚಿನ ಐಕೋಸ್ಕರ ಒಂದಿಟ್ಟು ಖಾಲಿ 80 ದೀತೆ ಎನ್ಕು ಒಂದಿಟ್ಟು ಜಾಸ್ತಿ ಬುಡ್ಚಿ ಒಂಜಿ ಪ್ರತಿ ಒಂಜಿ ಇಟ್ಟಲು ಒಂಜಿ 15% ಮುಟ್ಟ ಲಾಭ ತಿಕ್ಕಂದೇ ಯಾನ ಮಾರ್ಕೆಟ್ ಸೇಲ್ ಮಲ್ಪಡ ಅಂಚಿನ ದಯಪಂಡ ಎವರೇಜ್ ಪ್ರೈಸ್ ದಿಪ್ಪೋಡು ಪನ್ಪುರಂಚಿನ ದಯಪಂಡ ಕಲ್ಪರೆಗೋಸ್ಕರ ಒಂದಿಟ್ಟು ಕಲ್ತದ ನಿಕ್ಲಿಗ್ಲಿ ಯಾನ ಕಲ್ಪವಲಿ ದಯಪಂಡ ಯಾನೇ ಕಲ್ತಿಜಿ ಯಾನ್ ನಿಕ್ಲಿಗೆ ಎಂಚ ಕಲ್ಪವನು ಪನ್ಪುನಂಚಿನ ಉದ್ದೇಶ ಬೊಕ್ಕ ಓಲೋಲು ಏರೇನ ಅನುಭವನು ತೆತ್ತೊಂದು ನಮ್ಮ ಪಂಡ ಯಾವು ಮಲ್ಪಲೆ ಒಂದು ಮಲ್ಪಲೆ ನಮ್ಮ ಸ್ವಂತ ಅನುಭವನು ನಮ್ಮ ತೆರಿಪವನಂಚಿನ ಪ್ರಯತ್ನಗೋಸ್ಕರ ಈ ಯೂಟ್ಯೂಬ್ ಚಾನಲ್ ಯಾನು ಮಲ್ದನ ಅಂಚನೆ ಏರು ಮಾತ್ರ ಎಂಕ್ಲೇನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಎಂಕ್ಲೇನ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ದಯಮಲ್ತದ ಸಾರಿ ನಿಖಲ್ ತಪ್ಪಿ ನೀರ್ಚಿ ಯಾನು ಎನ್ನ ಬೊಕ್ಕೊಂಜೆತ್ತ ಯಾನು ಫುಲ್ಲು ಡೀಟೇಲ್ಸ್ ನಿಕ್ಲೆಗೆ ಕೊರೊಂದು ಇಜ್ಜಿ ಪಂಡದ ದಯಮಲ್ತದ ತಪ್ಪು ಎಣ್ಣಿ ದಯಪಂಡದ ಎನ್ಕಲ ಪ್ರಾಬ್ಲಮ್ ಆಪುಂಡು ಪನ್ಪುನಂಚಿನ ಉದ್ದೇಶಡಿ ಯಾನು ತೊಯ್ಪ ಒಂದಿಜ್ಜಿ ಬೊಕ್ಕದ ಆಲ ಉದ್ದೇಶ ಅತ್ ಅಂಡಲ ಯಾನ್ ನಿಕ್ಲಿಗೆ ಆ ತಂಡಲ ತೊಯ್ಪಂದು ಕೆಲವುದಾಗ್ಲಿ ಏತೇತೋ ವೀಡಿಯೋಲು ಮಲ್ಪೇರ ಆಂಡ ಆಕ್ಲಿ ಏತ್ ಇನ್ವೆಸ್ಟ್ ಮಲ್ದೇರಿ ಏತ್ ಆಕ್ಲಿಗೆ ಲಾಸ್ ಆವೊಂದುಂಡು ಏತ್ ಲಾಭ ಆವೊಂದುಂಡು ಐನೇ ತೊಯ್ಪ ಹೋಗ್ಯಾರ ಆಂಡಲ ಆಕ್ಲಿ ವೀಡಿಯೋ ಮಲ್ಪೇರಿ ಎಂಕ್ಲು ಅಂಚಂತ ಎಂಕ್ಲೇನು ಲಾಸ್ ಅಂತ ತೊಯ್ಪ ಬಾ ದಾಲ ಎಂಕ್ಲು ಒಲ್ಲ ರೆಕಾರ್ಡ್ ಮಲ್ತದಲ್ಲ ಒಂದು ಮಲ್ಪರ್ತೆ ಎಂಕ್ಲೇನು ಸ್ವಂತ ಒಂದೇನೇ ಎಂಕ್ಲು ತೆರಿಪವನ ಅಂಚನೆ ಎಂಕ್ಲೇನ ಅನುಭವನ ಎಂಕ್ಲು ನಿಕ್ಲೊಂಡಿಗೆ ಪಟ್ಟದು ನಿಕುಲ್ಲ ಶೇರ್ ಮಾರ್ಕೆಟ್ಗೆ ಜಾಯಿನ್ ಅಲ್ಲೇ ಶೇರ್ ಮಾರ್ಕೆಟ್ ಬಗ್ಗೆ ತೆರಿಯೋನ್ಲೇ ಪನ್ಪುರಂಚಿನ ವಿಚಾರಡು ಎಂಕ್ಲು ವೀಡಿಯೋ ಮಲ್ತದ ತೆರಿಪೋನಂಚಿನ ಪ್ರಯತ್ನ ನಾವು ಮಲ್ತಂದಿಲ್ಲ ಅಂಚಾದ ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಆದ ಮುಟ್ಟ ನಿಕ್ಲಿಗೆ ಮಾತ್ರೆಗಳ ಓಡಲ್ದ ಜನ ಸೊಲ್ಮೇಲು ಮೋಕೆ ಪಡೆಯಪ್ಪಲ.